ಈ ಮಾಹಿತಿ ನಿಮಗೆ ಇಷ್ಟ ಆದರೆ ಕೋಸ್ಟಲ್ ಕನ್ನಡ ಪೇಜ್ಗೆ ವಿಸಿಟ್ ಮಾಡಿ, ಸಬ್ಸ್ಕ್ರೈಬ್ ಬಟನ್ಗೆ ಕ್ಲಿಕ್ ಮಾಡಿ. ಹಲೋ ಹಲೋ ಬನ್ನಿ ಬೇರೆ ಅಂದ್ ಬನ್ನಿ ಯಾರು ಏನ ಗೊತ್ತಲ್ಲ ಎಂಕಲ್ ಗಜಲ್ ಫ್ರೆಂಡ್ಸ್ ಗ್ರೂಪ್ ಉಂಡು ಐತೆ ಏನು ಗೊತ್ತಲ್ಲ ಈಗಿನ ಫೋಟೋ ನಂಬರ್ ಬರ ಪಾರ್ದಿರ ಗಜಲ್ ಫ್ರೆಂಡ್ಸ್ ಗ್ರೂಪ್ ಬಂದುಂಟು ಎಂಕಲ್ನ ಬನ್ನಿ ಐತೆ ಈರ್ನ ಫೋಟೋ ಪಕ್ಕ ಒಂದು ಪಾರ್ದಿರ ನಂಬರ್ ಪೂರ ಇನ್ನ ಒಂದು ಬೊಜ್ಜೆ ಅಂದ ಕಕ್ಕೆ ಬತ್ತಾರ್ತಾರ ಒಂದು ಪಾರ್ದಿರ ಅಂದಿ ಅಂದ ಕಕ್ಕೆ ಕೊರ್ಪ ಎಂಕಲ್ ಅಂದ್ ಏನು ಕೈಕತ್ತ ಸರ್ ಏನು ಗೊತ್ತಿಲ್ಲ ಮರಿಯಲ್ಲ ಎಲ್ಲ 15 ಸೀಸನ್ ಡವೇಕೆ ಪಾಡ್ದಾನೆ ಎಂಕಲ್ ಪೋಸ್ಟ್ ಪೂರ ಪೋಸ್ಟ್ ಮಂತಿನ ಬೊಕ್ಕ ಅರೆಗಲಡ್ದಲ್ಲ ಬೇರೆ ಪೂಜೆ ಎಂಕ್ಲೆಲ್ಲ ಏನು ಗೊತ್ತಾ ಅವೇ ಪಂಡ ಕಾಲ್ ಮಾಡಿ ತೂಲೆ ಬಂಡೆ ನನ್ನ ಫ್ರೆಂಡ್ ನಗಲು ಇತ್ತ ಮರಿಯಲ್ಲ ಕಕ್ಕೆ ಬರೋ ವರ್ಕ್ ಕಾಲ್ ಬರೋಂದಿತ್ತು ನಿತ್ಯ ನಾವೇ ಪಾತಿರಂದಿತ್ತು ಹಿರಿಯ ಕಡೆ ಕಾಲ್ ಮಾಡ್ತಾರೆ ಬಿಸಿ ಬರ್ತನದ ಏನು ಗೊತ್ತಾ ಎಂಕಲ್ ರದ್ದು ಸಾವಿರದ ಆರ್ಡರ್ ಮಾರ 15 ಗೊಂಡು ಬೊಕ್ಕೊಂಜಿ 20 ರಡ್ಡೆಗೊಂಡು 15 ಮಲ್ಪುಗ ಮಲ್ಪೊಲಿ ಒಟ್ಟಂಡದಲ್ಲ ಕಮ್ಮಿ ಡಿಸ್ಕೌಂಟ್ ದಲ್ಲ ಉಂಡಿ ರಡ್ಡು ಸಾವು ಬಂದಿದೆ ಸದ್ಯ ಗೊಂಜೆ ಕಕ್ಕೆ ಇಪ್ಪುಣ ನನಂಜಿ ನನಂಜಿ 10 ಅಂದೆ ಅದು ಪೂರ ಪತೋಪರ ಅಂದತೆ ಮಾರೆ ಬೊಕ್ಕ ಬಂದು ಮಾರೆ ಪೂರ ಎಂಕಲ್ನೇ ವ್ಯವಸ್ಥೆ ತೊಂದರೆ ಇತ್ತೆ ಒಂಜಿ ಕಕ್ಕೆ ಇಪ್ಪುಣ ನಿಕ್ಲೆ ರಡ್ಡು ಬೇರೆ ಬೇರೆ ಸಾವಿತ್ತನಂಡ ಒಂಜೆ ದಿನ ನನಂಜಿ ಕಕ್ಕೆ ತೂಕ ಅರೇಂಜ್ಮೆಂಟ್ ಮಲ್ಪುಗ ಐತೆ ಮಲ್ಪುಗ ಅದು ಬೇಟ ಆರ್ಡರ್ ಇತ್ತು ಮಾರಿ ಕಕ್ಕೆ ಬತ್ತಂಬೋದು ಬೇಟ ಕಡೆಗೆ ಬೋಡಿ ಇಡೇ ಬರ್ನ ಲೇಟ್ ಆಗ್ತದೆ ಇಜ್ಜಿ ನೀರು ಡೇಟ್ ಫಸ್ಟ್ ಬುಕ್ ಮಲ್ಪೋಡಿ ಇತ್ತೆ 15 ಬೊಕೊಂಜಿ 20 ರಡ್ಡೆಗೆ ಅವು ರಡ್ಡುಲ ಡೇಟ್ ದಾಲ ಬುಕಿಂಗ್ ಇಜ್ಜಿ ಐಕ್ ಮಲ್ಪೊಲಿ ಮಲ್ಪುಗ ಐಕ್ ಅಂದ್ರೆ ಐಕ್ ಮನ್ಪುಗ ತೊಂದರೆ ಅಂದಾಜು ರೇಟ್ ಒಂಜಿ ಕಕ್ಕೆ ಬತ್ತತೀನಿ ಎಂಕ್ಲೆ 16 ಜನ ಉಂಟು ಎಂಕ್ಲಂಜಿ ಒಂಜಿ ಕಕ್ಕೆ 3000 ಸಾವಿರ ಹಾಪುಂಡು ಒಂಜಿ ಸಾವಿರ ಕಕ್ಕೆದ ರೇಟ್ ಒಂದು ರೇಟ್ ಜಾಸ್ತಿ ನಿಗಲ್ನ ಒಂದು ಕಕ್ಕೆ ರೇಟ್ ಅನ್ನದ ಮಾರೆ ಕಕ್ಕೆ ತಿಕ್ಕು ಜೊತೆ ಕಕ್ಕೆ ಅಪ್ಪಣ ಕಕ್ಕೆ ತಿಕ್ಕೊಂಡೆ ಬಂಗಾದ ಇತ್ತೆ ಕೆಲವು ಕೊರ್ಮು ಪೈಂಟ್ ಆಗದ್ ಕೊರ್ಪುನಲ್ಲ ಸೀನುಂಡು ಅಂಚ ಮುಂದೆ ಎಂಕ್ಲ ಪ್ಯೂರ್ ಕಕ್ಕೇನೆ ಅದೆಲ್ಲ ತೊಂದರೆ ಐತೆ ಏನ್ ಸರ್ ಏನ ಅನ್ಬಿನ್ ಗೊತ್ತನೆ ಏನ ಒಂದು ಪೇಟದ ಕಕ್ಕೆನ ಊರ್ದ ಕಕ್ಕೆನ ನಿಗಲ್ದೆ ಊರ್ದ ಪ್ಯೂರ್ ಕಕ್ಕೆ ಊರ್ದ ಕಕ್ಕೆ ಅಂದ್ರೆ ಅವನ ಪೇಟದ ಕಕ್ಕೆ ಬೊಬ್ಬೆ ಎಣ್ಣೆ ಬಕ್ಕ ಊರ್ದ ಕಕ್ಕೆ 3000 ಸಾರಾಗ ಬೊಕ್ಕೊಂಜಿ ಟ್ಯಾಕ್ಸಿ ಬಾಡಿ ಐತು ಕೊರ್ನಾಂಡು ಟ್ಯಾಕ್ಸಿ ಬಾಡಿ ಒಂದು ಬತ್ತಿನ ಪತಾರ್ಪಣ ಅಂದ ತಿನ್ನತ್ತ ಆತ ಏನ್ ಐಕ ಕಾರ್ ಬಲ್ಲು ಬಾಡು ಬರ್ತಾರ ಆತ ಇಂಜಿನೇನ ಅವ್ ಪಕ್ಕನಿಗೆಲ್ಲ ಗುಡ್ಜಿ ಹೋಗ್ಬಿಡ ಐಕ್ ಅಭ್ಯಾಸ ಉಂಡು ಕೈಬಾಲ ಉಂಡು ಪತ್ತು ಅವ್ ಬಲಿ ಪೂಜಿದಾರ ಪತ್ರೊಡರಿಗೆ ಗಂಟೆ ಪುರ್ತಗೂ ಒಂದು 1000 ದಿವಾರೆ ಪೂರ ಅಂದ ಬೊಕ ನಿಗ್ಲೆ ಆಫರ್ ಉಂಡ ಇತ್ತೆ ನಿಗಲ್ ರಡ್ಡು ಕಕ್ಕೆ ಐತೆ ಪಂಡಾರುಂಡ ರಡ್ಡು ಸಲ ಆರ್ಡರ್ ಕೊರಿಯರ್ ನಿಂಕ್ಲೆ ಮೂಜಿನೆ ಸಾವು ಫ್ರೀ ಮಂದು ಕೊರ್ಪ ಅದು ಮೂಜಿನ ಸಾವು ಇಚ್ಚತ್ತ ಸರ್ ಏನೆಲ್ಲ ಕೆರಡು ಆಪು ನಾನು ಅವು ನಿಖಲ್ನ ಅವು ಪನ್ನೆ ಮೂಜಿ ಸಾವು ಇತ್ತನಂಡ ನಿಕ್ಲೆಗ್ ಫ್ರೀ ಉಂಡು ಒಂದತ್ತೆ ನಿಕ್ಲೆ ನಂಡ ಪರಿಚಯದ ಫ್ಯಾಮಿಲಿ ಇತ್ತನ ಪನ್ನೆ ವೇಣೂರ್ದು ಈಗ ಕಾರ್ಲ ಬರ್ರಿಗೆ ಅವು ನಿಖಲ್ನಾನೆ ಆಯ್ತಾ ಟ್ರಾವೆಲಿಂಗ್ ಎಕ್ಸ್ಪೆನ್ಸ್ ಪೂರ ನಿಖಲ್ನಾನೆ ಅಂಕಲ್ನಾನೆ ಅಂದೆ ಅಂದ ಅವು ಪಂದರೆ ಐಕೆ ಫೋನ್ ಮಾಡಿ ತೂತ ಮಾರೆಲ್ಲ ಉಂಡು ಮಾರೆ ಬೊಕ್ಕವಲ್ಲ ಮೀನು ಕಡೆಗೆ 15 ಆತ ಯಾವ ಒಂಜಿ 22 ಮರಿಯಲ್ಲ ತಮಾರೆ ಮಲ್ಲ ಬಂಗ ಕಪ್ಪೆದನೆ ಮಲ್ಲ ಪ್ರಾಬ್ಲಮ್ ಬಾಕಿದೆಲ್ಲ ತೊಂದ್ರೆ ಐತಿ 15 22 ಆತ ಬರೆದಿತ್ತು ಸರಿ ಅವು ಅಪ್ಪ ಇದು ಕಾಲ್ ಅನ್ಬಿಡಿ ಒಂದೇ ಆಯ್ತಾ ನಂಬರ್ ನೀರು ರೇಂಜ್ ಕಾಲ್ ಅನ್ಬಿಡಿ ದಯವೇನವರು ಅಂದ್ರೆ ನೀರು ಬೇಟೆ ಜಾಬ್ ಮಾಡಿ ಕಾರಿ ಹಾಕ್ತಾಯಿದ್ದೇನೆ. ಹಲೋ, ಈ ಮಾಹಿತಿ ನಿಮಗೆ ಇಷ್ಟ ಆದರೆ ಕೋಸ್ಟಲ್ ಕನ್ನಡ ಪೇಜ್ಗೆ ವಿಸಿಟ್ ಮಾಡಿ, ಸಬ್ಸ್ಕ್ರೈಬ್ ಬಟನ್ಗೆ ಕ್ಲಿಕ್ ಮಾಡಿ.